ಗಂಟೆ 11 ಇದ್ದಾಡಿಯ ಮುಲ್ಪರ್ದು ನಮ್ಮ ಎಲ್ಲಿಗೆ ಹೋಗ್ತಿದೆ ದೇಶದವರಿಂದ ರಾಖಿ ಕಾರ್ಯಕ್ರಮ. ಅಯ್ಯೋ ದೇವಾ, ಹಾಯ್ ಹಲೋ ನಮಸ್ಕಾರ. ಬೊಕ ಎಂಚಲ್ಲರ್ಪುರ ಇನ್ನಿತ ವಿಶೇಷದಾದ ಪಂದಿಕಲ್ಲಿ ಗೊತ್ತುಪ್ಪು ತಮ್ನೆಲ್ಲಿಗಳು ತೂದುಪ್ಪರು ಅಂಚೆನೆ ಇನಿ ರಕ್ಷಾಬಂಧನ ಇನಿ ಪೂರ ಅಕ್ಕನಗಲಿ ಪೂರ ಜನ ನಮಕ್ ರಕ್ಷಾಬಂಧನ ಇನಿ ಅವಡು ಮಾತರಿಗೆಲ್ಲ ಎನ್ನ ಲೆಕ್ಕಡು ವಿಶ್ ಯು ಹ್ಯಾಪಿ ರಕ್ಷಾಬಂಧನ. ಅಂಚೆನೆ ಎನ್ನ ದೊಡ್ಡವಲ್ಲೇ ಇರುತ್ತೆ ಗೊತ್ತುಪ್ಪಿಗಲೆ ನಾನು ಎನ್ನ ಚಾನಲ್ಡ್ ವೀಡಿಯೋ ಬರ್ದಿತ್ತೆ ಆರ್ನಪುರ ಈಗಲು ಮೀನಿ ತೂಚಾಡ ತೂಲೆ ಪೋದು ಅಂಚನೆ ಎನ್ನ ದೊಡ್ಡಗ 5 ಜನ ಜೋಕುಲವೆ ಎಟ್ಟು 4 ಜನ ಪೊಣ್ಣು ಒಂಜಿ ಆನೆ ಅಂಚಾದ ನಮ್ಮ ರಕ್ಷಾಬಂಧನ ಒಂಜಿ ಗಮ್ಮತ್ ಮಲ್ಪುವ ಪ್ರತಿ ವರ್ಷ ಮಲ್ಪುವ. ಪ್ರತಿ ವರ್ಷ ನಮ್ಮ ನೀರೆಡೆ ಪೂರ ಒಟ್ಟು ಸೇರಿದು ಮಲ್ತೋತ್ತ. ಈ ಸತಿ ಎನ್ನ ಮಾಮನೆರಡು ಮಲ್ಪುನಿಗೆ ಸ್ವಲ್ಪ ಕಾಪುಡು ಮಲ್ಪುನು ಅಂಚಾದ ನಮ್ಮೈನಿ ಪೂರ ಅಡೆ ಪೋಪ ಬಲಿ ಈಗಲೇ ಏನ ತೋಪವೆ ರಕ್ಷಾಬಂಧನದ ಗಮ್ಮತ್ ಪೋಯತೆ. ಅಂಚೆನೆ ಈಗಲೇ ಗೊತ್ತುಪ್ಪು ನಮ್ಮ ಇಂಡಿಯಾದ ಇಸ್ರೋ ಅನ್ನತ್ತೆ ಚಂದ್ರಯಾನ 3 ರಾಕೆಟ್ ಲಾಂಚ್ ಮಾಡ್ತಿರ್ತೇನೆ. ಅವು ಚಂದ್ರನ ಮಿತ್ಬೋದು ಲ್ಯಾಂಡ್ ಆಗ್ತೇನೆ ಅಂಚನೆ ರೋವರ್ನ ಚಪ್ಪದೇನೆ ಅವಳ ಚಂದ್ರನ ಸೌತರ್ನ್ ಪಾರ್ಟ್ ಬೋದು ಅವು ಲ್ಯಾಂಡ್ ಆಗ್ತೀನಿ. ಒಂದು ರೆಕಾರ್ಡ್ ಮಾಡಿದ ಫಸ್ಟ್ ಕಂಟ್ರಿ ಪಂಡ ನಮ್ಮ ಇಂಡಿಯಾ ಅಂಚಾದ ನಮ್ಮ ಇಂಡಿಯಾದ ಪೂರ ವಿಜ್ಞಾನಿಗಳಿಗೊಂದು ಸೆಲ್ಯೂಟ್ ಕೊಡೋಡವೆ. ಅಂಚೆನೆ ಆ ವಿಜ್ಞಾನಿಗಳನ್ನ ಇಟ್ಟು ನಮ್ಮ ಊರ್ದನೆ ಸುಳ್ಯದಾರು ವರ್ತಿ ಉಳ್ಳೇರು ವಿಜ್ಞಾನಿ ಆರು ಬಾರಿ ಬಂಗೋಡು ಕಲ್ದೇರು ಅಂಚೆನೆ ಚಂದ್ರಯಾನ 3 ವರ್ಕ್ ಮಲ್ದಿರು ಆರ್ನ ವೀಡಿಯೋನು ನ್ಯೂಸ್ ನಾಟ್ ಔಟ್ ಪಂಟ್ನಾರು ಅಪ್ಲೋಡ್ ಮಾಡ್ತಿರ್ತೀರಿ ಅವೇ ನಾನು ಡಿಸ್ಕ್ರಿಪ್ಷನ್ ಪಾಡುವೆ ತೂಲೆವೆ. ಅಂಚೆನೆ ನನೊಂದು ಸತಿ ಚಂದ್ರಯಾನ 3 ವರ್ಕ್ ಮಾಡಿದ ಪೂರ ವಿಜ್ಞಾನಿಗಳಿಗೆ ಎನ್ನ ಲೆಕ್ಕೊಡು ಸೆಲ್ಯೂಟ್. ಏನದೇ ಸ್ವೀಟ್ ಇಜ್ಜ ಇಲ್ಲಡುಂಡ ಇಲ್ಲ ಲೇಟ್ ಅಂಡ್ ಇತ್ತ ಬಸ್ ಸ್ಟಾಪ್ ನಂದು ಅಂಚ ಆರ್ತಿ ತಟ್ಟೆ ಪೂರ ಒಲೆ ಉಂಡು. ಗಂಟೆ 11 ಪಿದಾಡಿಯ ಮುಲ್ಪರ್ದು ಆತಾಡಿ ಬೋರಂಡು ಬೊಕ್ಕ ಅಲ್ಪರ್ದು ಅಡೆ ಬೋಪ ಪೋಯ್ ಬಲೆ ಏಕುಂಟ ಕುಂಟು ಕುಂಟು ಫುಡ್ಡ ಜಾಕಿದಿಲಿ ಪುರೋಂದಿ ಇಲ್ಲ ಬತ್ತೆ ಕಾಪುಗು ಅಲೆ ಪೋಯ್ ಕಾಪು ಬತ್ತತ್ತೆ ಮಾಮನೆಲ್ಲ ಬತ್ತ ತೊಡಮ ಬೈದೇರು ಏನ ರೋಡ್ ತರ್ತೀನಿ ಸುಗೆ ದೀಪಕ್ಕನ ಬೆಂಬುಲಿ ಉಂದೇನಿ ಎಂಚಲ ಫ್ರೈ ಎಂಚಲ ಫ್ರೈ ಗೊತ್ತಿಂಡಿ ಉಂದೇನ ಉಂದೇನ ಒಂದು ಪನ್ನೀರ್ ಬಟರ್ ಮಸಾಲ ಬಟರ್ ಒಂದು ಪನ್ನೀರ್ ಕಟ್ ಮಾಡ್ಕೊಂಡು ಏತ್ ಬಗೆ ಅಂಡಿ 4 ಬಗೆ ಉಂಟು 4 ಬಗೆ ತೊರಕೆ ಗಸಿ ಸೊರಕೆ
ಕೊಯ್ಯಲು ಸಾರು, ಸಾರ ಬಾತ, ಬಂಡ ಸುಕ್ಕ, ಪ್ರಾನ್ಸ್ ಬಿರಿಯಾನಿ. ಏನೋ ಪ್ರಾನ್ಸ್ ಎಟ್ಟಿ ಬಿರಿಯಾನಿಯಾ ಬೇತೆ ಪಾಯಸ, ಏನಿ ಫ್ರೂಟ್ ಸಲಾಡ್ ವಿತ್ ಐಸ್ ಕ್ರೀಮ್. ಯವ್ವ ಭಯಂಕರ ಐಟಮ್. ಎನ್ನೋಡು ನೀರು ಫ್ರೈ ಆಫ್ ಎಣ್ಣೆ ರೆಚ್ಚಿ ಆಗ್ತದೆ. ಅಂಕಿದೊಲ್ಲೆ ಏರ್ನೆ ಗಾಡಿ ಅಂದ ಪೆರಿಯಟ್ಟು ಬೋಲ ಐಟಿ ಇದು ಐಟಿ ಬೋಲ ನಾನು ಪೆರಿಯಟ್ಟು ಅವ ಥ್ಯಾಂಕ್ ಯು. ಈ ಲಾಗರ್ ಬರ್ತಾರೆ ಅಲ್ಲಿ ಈ ಸಾಲೆ ರಜೆ ಪಾಡ್ದು ಮಾಡಿ ರಜೆ ಪಾಡ್ದ ಈಗ ರಜೆ ಪಾಡ್ದ ರಜೆನಾ ಅಣ್ಣ ಅಲ್ಲ ಅಣ್ಣೆ ಅಣ್ಣ ಚಾಲಿ ಬರ್ತದಲ್ಲ ಯೂಟ್ಯೂಬ್ ಚಾನಲ್ ಬರ್ತಲ್ಲ ಐಟೆ ಪೋಳಿ ನಾನು ದೀಪಕ್ಕಾಗ ಬಿಕ್ಕುವ ಮಾರೆ ಇಜ್ಜಿ ಗಾಳಿ ಬರ್ತೀನಿ ನಮ್ಮ ಮಲ್ಲಾರು ಮಲ್ಲದೊಡ್ಡಮ್ಮ ಅಂದಂತ ಮಲ್ಲಪಲ್ದಿ ಮಲ್ಲದೊಡ್ಡಮ್ಮ ಮಲ್ಲಮ್ಮ ಕೆಲವುಂಡು ನಮ್ಮಿಂದು ಏರ್ ನಂಜಿ ಅಪ್ಪೆ ಮಿಸ್ ಆಯ್ತು ರಾತ್ರಿ ಗೃಹಲಕ್ಷ್ಮಿ ಅವೇರು ನೋಡವ ಸಬಿತಾನ ಅಡೆ ರಡ್ಜ ಅಂತ ಕಲಿಯರು ಮೇರೆ ಸಾಂಗ್ ವಿನಿದ್ದ ನಮ್ಮ ಮೂಜ್ನೆದಾರು ಮೂಜ್ನೆದ ಮೆದ್ದಿ ನಮ್ಮ ಸುಜಾತ ಪನ್ಪೇರು
ಹುಷಾರು ಮಾಡ್ದೆ ಸೌಂಡ್ ಬರ್ತದೆ ಅದೇ ನಾಲ್ ಮೆದ್ದಿಗ್ ಒಂಜಿ ಮೆಗ್ಗಿ ಪಳೆ ನಮ್ಮ ಮೇರ್ ಲಾಸ್ದಾರ್ ನಮ್ಮ ಕಡಗಂಜಿ ಫೈನಲ್ ರೌಂಡ್ ಲಾಸ್ಟ್ ರೌಂಡ್ ಗುರುವಾಣಿ ಗುರುವಾಣಿ ಗುರುವಣ್ಣೆ ನಮ್ಮ ದೀಪಕ್ಕ ಮೇರ್ ನಮ್ಮ ಏರ್ ಮಲ್ಲಕ್ಕ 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 ದೀಪಕ್ಕ ಕಿಂಜಕ್ಕೆ ಒಯ್ದಿದೆ ಅದು ರಡ್ಡು ಗುರುವಣ್ಣೆ ಬಟ್ಟಲ್ ಬಟ್ಟಲ್ ಕೆಲವದೇ ಉಂಟು ಬಟ್ಟಲ್ ಏರ್ ಯಾನ ಆರಾಧ್ಯ ಸಂದೀಪ್ ಅಣ್ಣ ಇಜ್ಜೇರು ಕೆಲವು ಜನ ಇಜ್ಜೇರು ಅಂಕಿತ್ ಇಜ್ಜೆ ನಿಯಾಲ್ ಇಜ್ಜೆ ರಜೆ ಬಾಡಿಸಿತ್ತೆ ಮೂಜರೆ ಕೋಪೆ ಬಂದೊಂದು ಮಗುರು ಲತಾ ವರ್ ಪೂಜೆಗೊಂಡವ್ರಿಗೆ ಅನಯಾನ ಎನ್ನು ಅಂಜಿ ಮಲ್ಪಲಿ ಆರು ಅಣ್ಣನ ಬಡ್ಡೆ ಗಿಫ್ಟ್ ಕೊಡ್ಕೊಂಡು ಹೋಗ್ತಾರೆ ಅಯ್ಯೋ ಕೋಡೆ ಮೊರಳಿ ನಾತು ದೊಡ್ಡ ಕೊಡ್ತೇನೆ ಕೊಡ್ತೀನಿ ಮೂರು ಕಂತ ಚಾಕ್ಲೇಟ್ ಕಾಂಡಿಗೆ ಎತ್ತು ಕೊಡ್ತೀನಿ ಅಲ್ಲದೆ ಬರ್ತದ ಮಲ್ಲಿಗೆ ಎಂಟು ಕೊಡ ಹಾಗೆ ಸ್ವೀಟ್ ಎಲ್ಲ ತಿನ್ಪಾಜಾರ ಕೊಂಚ ಕಟ್ಟು ಬರುತ್ತೆ ದೀವಿತಿ ಕೊಂಚ ಕಟ್ಲಿದೆ ದೀವಿತಿ ಕೊಂಚ ಕಟ್ಬಿಡ್ತೆ ಯಾರು ಬಾಬು ಅದೇ ನಮ್ಮ ಕಿಂಜಣ್ಣಲ್ಲಿ ಕಿಂಜಣ್ಣಿ ದಿವಿತ ಅಂದು ಮಾರೆ ಯಾವ ವಿಡಿಯೋ ಮಾಡಿದ್ವಿ
ಕುಂತು ಆಯ್ಸ ಬಾರಿ ದೊಡ್ಡ ಒಲೆ ಒಲೆ ಬಾರಿ ಗಿಫ್ಟ್ ಉಂಡು ಅಟ್ಟಿ ಅಟ್ಟಿ ಉಂಡು ಅಳೆಗೋರಿ ನಮ್ಮ ಹಣ್ಣು ಮಾಮನ ಪುರ ಕ್ಯಾಟ್ ರಸ ಒಂದು ತೋಳಿ ಫ್ರೈ ಪುರ ಬೆಯ್ಯೊಂದುಂಡು ಫಿಶ್ ಐಟಮ್ ಅನ್ನ ಸಂತರ್ಪಣೆ ಅವನು ಅನ್ನ ಸಂತರ್ಪಣೆ ನಮ್ಮ ಅನಿತಾಮಿ ಹೊಲಸೊಂದು ರೆಡಿ ಆತು ಪೂರ ಬತ್ತೆ ಕೋಲ್ ಬೋಲ್ನೆ ದಿವಿತ ಹಾಯ್ ಗೈಸ್ ಎಂತ ದಿವಿತ ಪನ್ನಂಬೆ ನೀರೇ ಬರ್ಪಾನ ಏನಡಿ ಪಾಪ ಏನಣ್ಣು ಮಾರ ಬರ್ತಾ ಒಂದು ತೊರಕ್ಕೆ ದೋಸೆ ಮೂಜಿ ಬಗೆ ಅಂಡಿ ಮೂಜಿ ಬಗೆ ಅಂಡಿ ಪನ್ನಗೆ ರೊಟ್ಟಿ ಎಗ್ ಸಾರು ಫ್ರೈ ನಾಳೆ ಬರ್ರೆ ಬಿರಿಯಾನಿ ಬರ್ತೀನಿ ಬಿರಿಯಾನಿ ಆಂಡ್ ಐಸ್ ಕ್ರೀಮ್ ಬರ್ತೀನಿ ಐಸ್ ಕ್ರೀಮ್ ಎತ್ತು ಬಗೆ ನಮ್ಮ ಆನಂದ್ ಹಣ್ಣು ಮಾಮನ ಐಸ್ ಕ್ರೀಮ್ ಬರ್ತಾನೆ ದೊಡ್ಡಮ್ಮ ಚೂರು ತಿಂದಲ್ಲ ಜಾಸ್ತಿ ನಾನೇ ಇದಕ್ಕೆ ಬಾಬು ಉಂಡರೆ ಈರು ಝೂಮ್ ಅಪ್ ಜರ್ ಆತು ದೂರ ಪಾಡ್ರೆ ಮತ್ತೆ
ಮಲ್ಲೇಜಿ ಊಟ ಆಯ್ತಾ? ಹೌದಾ? ಎಲ್ಲಿಗೆ ಹೋಗ್ತಿದೆ ಕಾರ್? ಇಲ್ಲಿ ಬಾ ನೀನು. ದಿವಿತು, ಓ ದಿವಿತು, ಇಲ್ಲಿ ಬಾರ. ಕೆಲವು ಪದ್ಯ ಬಂದ್ಪಿ ಪದ್ಯ ಕೆಲವು ಓ ಪನ್ನೋಡಿ ಎತ್ತಿ ಪನ್ನೋಡಿ ಪನ್ನೆ ದಿವಿತು ದಿವಿತು ಓಡಿ ಓಡಿ ನಮ್ಮ ಬೊಟ್ಟು ಮುಚ್ಚಿ ಸಾಂಗ್ ಪನ್ಕಲಮ್ಮ ಬಲೆ ಆ ರಕ್ಷಾಬಂಧನ ಹಾಡು ಇತ್ತ ಎಲ್ಲ ಗೊತ್ತಾ? ಮುಂಚೆನೆ ಒಂದು ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಒಕ್ಕ ಕಮೆಂಟ್ ಮಲ್ಪಲೆ. ಆ ಒಂದು ಬತ್ತಲು ನಾವು ಗಟ್ಟಿಯ ಒಂಚೂರು ಪ್ರತಿಚ್ಛಕ್ಕನ ದೇಶನವರಿಂದ ರಾಖಿ ಕಾರ್ಯಕ್ರಮ. ರಾಖಿ ಇತ್ತ ಕಾರ್ ಬತ್ತೋಡು ಹಾ ಏನೇ Jolly, jolly, jolly. One,